ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/9/23. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 13/12/85. ಓಂ ಶಾಂತಿ. ಮಧುಬನ ವ್ಯರ್ಥ ಮಲ್ತದು ಶಾಂತಿನ ಭಂಗ ಮಲ್ಪನ ಮುನಿರ್ದು ಸ್ವಯಂ ನಿಗ್ಲಿನ ಮುಕ್ತಾದ ಮಲ್ತೊಂದು ಪಾತೆರದ ಮಿತವ್ಯಯ ಮಲ್ಪುಲಿ. ಇನಿ ಬಾಪ್ತಾದ ನಾಲ್ ಕಡೆತ ಆತ್ಮನು ನಿಕ್ಲ ಮಾತೆರ್ನ ಜೊತೆಟು ತೂವೊಂದುಲ್ಲೆರು. ನಾಲ್ ಕಡೆತ ಜೋಕುಲು ಆಕಾರ ರೂಪೊಡು ಬಾಪ್ತಾದನ ಎದುರುಡು ಉಲ್ಲೆರು. ಡಬಲ್ ಸಭೆ ಸಾಕಾರಿ ಅಂಚನೆ ಆಕಾರಿ ರಡ್ಡ್ ಏತ್ ಮಲ್ಲ ಸಭೆಯಾದುಂಡು. ಬಾಪ್ತಾದ ರಡ್ಡ್ ಸಭೆತ ಜೋಕ್ಲೆನ್ ತೂದು ಹರ್ಷಿತಾಪೆರ್. ದಯಪಂಡ ಬಾಪ್ತಾದ ಜೋಕ್ಲು ಪ್ರತಿ ಒರಿಯನ್ಲ ರಡ್ಡೆನ್ಲ ತೂವೊಂದುಲ್ಲೆರು. ಜೋಕುಲು ಪ್ರತಿ ಒರ್ಲ ಈ ಪೊಸ ಮನುಷ್ಯಾತ್ಮೆರ್ನ ಪೂರ್ವಜರಾದುಲ್ಲೆರು. ಇಡೀ ವೃಕ್ಷದ ಫೌಂಡೇಶನ್ ಆದುಲ್ಲೆರು. ದಾಯೆಗ್ ಪಂಡ ಬೇರುಡ್ದು ಇಡೀ ವೃಕ್ಷ ಬೆಳಪುಂಡು. ಅಂಚನೆ ನನೊಂಜಿ ರೂಪೊಡು ಪೂರ್ವಜರಿಂದು ಹಿರಿಯರೆಗ್ಲ ಪನ್ಪೆರು. ಇಂಚ ಸೃಷ್ಟಿದ ಆದಿಡು ನಿಕಲ್ನ ಆ ಥರದನೆ ಪಾತ್ರ ಉಂಡು. ಆಯ್ನೆರ್ದವರ ಹಿರಿಯರ್ಡ ಹಿರಿಯರಾದುಲ್ಲೆರು. ಈ ಕಾರಣೊಡ್ದು ಸರ್ವ ಆತ್ಮದ ಪೂರ್ವಜರಾದುಲ್ಲೆರು. ಜೊತೆ ಜೊತೆಟ್ ಶ್ರೇಷ್ಠಾತಿ ಶ್ರೇಷ್ಠಾಯನ ಬಾಬನ ಪ್ರಥಮ ರಚನೆ ನಿಕುಲು ಬ್ರಾಹ್ಮಣ ಆತ್ಮಾದುಲ್ಲರು. ಆಯ್ನೆರ್ದವರ ಎಂಚ ಸರ್ವೋನ್ನತಾಯನರು ಭಗವಂತೆ ಆದುಲ್ಲೆರೋ ಅಂಚನೆ ಹಿರಿಯರೆಡ್ದಲ ಹಿರಿಯ ಪೂರ್ವಜರೆಡ್ದಲ ನಿಕುಲಾದುಲ್ಲರು. ಆಯ್ನೆರ್ದವರ ಈತೊಂಜಿ ಪೂರ್ವಜ ಜೋಕುಲು ಮಾತೆರ್ಲ ತೂದು ಬಾಬಾ ಹರ್ಷಿತಾದುಲ್ಲೆರು. ಎಂಕುಲು ಪೂರ್ವಜಾದುಲ್ಲ ಪಂದು ನಿಕುಲು ಹರ್ಷಿತಾದುಲ್ಲರು. ಇಂದುವೇ ನಿಶ್ಚಯ ಅಂಚನೆ ನಶೆಟುಪ್ಪರ. ಇಂಚ ಬಾಪ್ತಾದ ಇನಿ ಪೂರ್ವಜರ್ನ ಸಭೆಯನ್ನು ತೂವೊಂದುಲ್ಲೆರು. ನಿಕುಲು ಏರ್ ಏರ್ ಬಾಬನ ಜೋಕ್ಲಾದುಲ್ಲೆರು ಅಕುಲು ಮಾತೆರ್ಲ ಮಾಯೆರ್ದು ಪಾರಾದುಲ್ಲರು. ಮಗೆ ಪನ್ಪುನೆತ ಅರ್ಥನೇ ಬಾಬನ ಸಂಬಂಧಿಯಾದುಪ್ಪುನಿ ಪಂಡ ಮಗೆ ಆದುಪ್ಪುನಿ. ಇಂಚ ಮಾಯೆರ್ದು ಪಾರಾಪುನಕುಲು ಬಾಬನ ಜೋಕ್ಲಾದುಪ್ಪೆರು. ನಿಕುಲು ಮಾತೆರ್ಲ ಮಾಯೆರ್ದು ಪಾರಾದುಪ್ಪುನಕುಲಾದುಲ್ಲರತ್ತೆ. ಅತ್ತು ಏಪಾಂಡಲ ಮಾಯದ ಚಕ್ರೋಡು ಬತ್ತುದು ಬಿಡ್ಪರೋ. ಎಂಚಿನ ಚಕ್ರ ವ್ಯೂಹ ಉಪ್ಪುಂಡು ಪಂದಿತ್ತಂಡ ಮಸ್ತ್ ತರದ್ದು ಪಿದೈ ಬರೋಡಾಪುಂಡು ಪಂದು ಪನುಪೆರತ್ತೆ. ಆಯನೆರ್ದವರ ಒವ್ವೆ ಮಾಯದ ಚಕ್ರ ವ್ಯೂಹಡು ತಿಕ್ಕದು ಬೂರ್ನಂಚಿನಕುಲು ಇಜ್ಜತ್ತೆ. ಎಂಚಿನ ಆಂಡಲ ಚಕ್ರ ಉಂಡೆ ಪಾರಾದುಲ್ಲರ. ಮುಲ್ಪ ಅಂದು ಬಾಬಾ ಪಂದು ಪಂಡ್ದು ಪೋಪುನ ಅಂಚನೆ ಅಲ್ಪ ಪೋದು ಇಜ್ಜಿ ಬಾಬಾ ಪಂದು ಪನ್ಪುನ ಇಂಚ ಮಲ್ಪೊಡ್ಚಿ. ಏಪ ಒಂಜಿ ಸಾರಿ ಚಕ್ರೊಡ್ದು ಪಿದೈಗ್ ಬರ್ಪುನ ಮಾರ್ಗ ಅತ್ತಂಡ ವಿಧಿನ ಕಲ್ತೊಂದು ಆಯ್ದು ಬೊಕ್ಕ ತಿಕ್ಕದು ಬೂರ್ನ ಪ್ರಮೇಯನೇ ಇಜ್ಜಿ. ಮಾಯೆನು ಸಹ ಎಡ್ಡೆ ತೆರಿಯೊಂದು ಬಿಡ್ತಾರತ್ತೆ. ಅತ್ತಂಡ ಏಪಾಂಡಲ ಅವರ ತೆರಿಯುನಕುಲಾದು ಬಿಡ್ಪಾರೋ. ಐರ್ದು ಅವರ ಎಂಕಂತು ಎಂಚಿನ ಮಾಯಾದುಂಡು ಪಂದು ಗೊತ್ತೇ ಆಜಿ ಪಂದು ಪನ್ಪರೋ. ದೇಪಂಡ ಎಂಚ ಇತ್ತೆದ ಕಾಲದ ಪ್ಯಾಸನ ಆದುಂಡು ಪಂದಿತ್ತಂಡ ಬೇತೆ ಬೇತೆ ಮುಖವಾಡನು ಮಸ್ತ್ ಧಾರಣೆ ಮಲ್ಪೇರು. ಇತ್ತೆ ತಾನೇ ಎಂಚಿನೂ ಆಪೇರು. ಅಂಚನೆ ಇತ್ತಿತ್ತೇನೆ ಬೇತೆ ಎಂಚಿನೂ ಆದುಪ್ಪೇರು. ಅಂಚನೆ ಮಾಯದ ಕೈತಲ್ಲ ಈ ತಿಕ್ಕದು ಬೂರುನ ಮುಖವಾಡಲು ಮಸ್ತ್ ಉಂಡು. ಐತ ಕೈತಲ್ಲ ಎಡ್ಡೆ ಮಲ್ಲ ಅಂಗಡಿ ಉಂಡು. ವಾ ಸಮಯಡ್ ವಾ ರೂಪನು ಧಾರಣೆ ಮಲ್ಪೆರೆ ಇಷ್ಟ ಮಲ್ಪೇರು ಆ ಸಮಯದ ಇನ್ ಧಾರಣೆ ಮಲ್ತು ಕೊಡ್ಪೇರು. ಅಂಚನೆ ಒಂಜಿ ವೇಳೆ ತೆರಿದೋ ತೆರಿಯಂದನೋ ತೆಗೆದು ಬೂರಿಯಡ್ಡ ಐರ್ದು ಪಿದೈ ಬರ್ಪುನೆಟ್ಟು ಮಸ್ತ್ ಸಮಯ ಬತ್ತುಂಡು. ಅಂಚನೆ ಸಂಗಮಯುಗತ ಒಂಜಿ ಸೆಕೆಂಡ್ ವ್ಯರ್ಥ ಅದು ಕಲೆದು ಪೋಪುಂಡು. ಪಂಡ ಒಂಜಿ ವರ್ಷನು ಕಲೆದು ಬಿಡ್ಪುನ ಅದುಂಡು. ಕೇವಲ ಒಂಜಿ ಸೆಕೆಂಡ್ ಅತ್ ಸಂಗಮಯುಗ ಏತು ಎಲ್ಲಿ ಯುಗವಾದುಂಡು ವಿಚಾರ ಮಲ್ಪಲೆ. ಇತ್ತೆ ಅಂತೂ ಡೈಮಂಡ್ ಜುಬುಲಿನ ಆಚರಣೆ ಮಲ್ತೊಂದುಲ್ಲರು. ಅಂಚನೆ ಮಸ್ತ್ ಒಂತೆ ಸಮಯಡ್ ಎಂಚಿನ ಆವಡು ಪಂದುಲ್ಲರೋ ಅವು ಆವೊಲಿ. ಎಂಚಿನ ಜಮ ಮಲ್ತೊನೊಡೋ ಐನು ಮಲ್ತೊನೊಲಿ. ಇಂಚ ಬಾಪ್ತಾದ ಎಂಚಿನ ತೂವೊಂದುಲ್ಲೆರು ಪಂಡ ಇತ್ತೆ ತಯಾರಾಪುನ ಸಮಯ ಏತು ಕಡಿಮೆ ಉಂಡು ಪಂದಿತ್ತಂಡ ಅಂಚನೆ ಇಡೀ ಕಲ್ಪ ಮುಟ್ಟಲ ಶ್ರೇಷ್ಠ ಆದುಪ್ಪರು. 5000 ವರ್ಷದ ಕಲ್ಪ ಅಂಚನೆ ಇತ್ತೆದ ಅಜ್ಪ ವರ್ಷಡು ಏತು ಅಂತರ ಉಂಡು. ತುಂಬು ಏತೆ ಸಮಯ ಒರಿದಿತ್ತಂಡಲ ಸಾವಿರದಾತು ಇಜ್ಜಾಂಡು ಅತ್ತೆ. ಆಯ್ನೆರ್ದವರ ಈ ಒಂತೆ ಸಮಯಡು ರಾಜ್ಯಾಧಿಕಾರಿ ಆಪುನ ಅಂಚನೆ ರಾಯಲ್ ಫ್ಯಾಮಿಲಿಡ್ ಬರ್ಪುನ ಸಲುವಾದ ಎಂಚಿನ ಮಲ್ಪೊಡಾಪುಂಡು. ಸಾಮಾನ್ಯವಾದ ಸಂಖ್ಯೆದ ಗಣನೆದು ಸತ್ಯಯುಗೊಟ್ಟು ವಿಶ್ವದ ರಾಜ್ಯ ಸಿಂಹಾಸನಲ ಮಾತೆರೆಗ್ಲ ತಿಕ್ಕೊಂಡು ಸಾಧ್ಯಜ್ಜಿ. ಸುರುತ ಲಕ್ಷ್ಮೀನಾರಾಯಣರು ಸಿಂಹಾಸನದ ಮಿತ್ತು ಕುಲ್ಲುನಕುಲು. ಅಂಡ ಸುರುತ ಲಕ್ಷ್ಮೀನಾರಾಯಣರ ರಾಜ ಕುಟುಂಬದಕುಲು ಏರು ಉಪ್ಪಿರೋ ಅಕಲಿಗ್ ಸಹ ಆತೆ ಮಾತೆರ್ನಲ ಮೂಲಕ ಸ್ನೇಹ ಅಂಚನೆ ಸನ್ಮಾನ ತಿಕ್ಕೊಂಡು. ಆಯ್ನೆರ್ದವರ ಸುರುತ್ತ ರಾಜಧಾನಿದ ರಾಜ ಕುಟುಂಬಡು ಬತ್ತಂಡಲ ಸಹ ಸುರುತ್ತ ರಾಜಧಾನಿ ಆದುಪ್ಪೇರು. ಪಂಡ ಸುರುತ್ತ ರಾಜಧಾನಿ ದಕುಲು ಆದುಪ್ಪೇರು. ಮಲ್ಲ ಸಿಂಹಾಸನದ ಮಿತ್ತು ಕುಲ್ಲಂದೆತ್ತುಂಡಲ ಸಹ ಪ್ರಾಲಬ್ಧ ನಂಬರ್ 1 ಗಣನೆರ್ದು ತಿಕ್ಕೊಂಡು. ಇಜ್ಜಂದಿತ್ತಿನ ನಿಕ್ಲೆ ಮಾತೆರ್ಗ್ಲ ತ್ರೇತ ಮುಟ್ಟಲ ಸಿಂಹಾಸನ ತಿಕ್ಕುಜಿ. ಆಂಡ ವಿಶ್ವ ರಾಜ್ಯಾಧಿಕಾರಿದ ಲಕ್ಷಣ ಲಕ್ಷಲ ಮಾತೆರ್ನಲವು ಆದುಂಡತೆ. ಅತ್ತಂಡ ಅಲ್ಪಲ ಸಹ ಒಂಜಿ ರಾಜ್ಯದ ರಾಜ ಆದು ಬುಡ್ಪರೋ ಐನೆರ್ದವರ ಸುರೂತ ರಾಜಕುಟುಂಬಡು ಬರ್ಪುನ್ಲ ಸಹ ಶ್ರೇಷ್ಠ ಪುರುಷಾರ್ಥವಾದುಂಡು. ಒರಿಯೊರಿಯಗ್ ಸಿಂಹಾಸನಲ ತಿಕ್ಕುಂಡು. ಮೊಕುಲ್ನಲ ಗುಪ್ತವಾಯಿನ ರಹಸ್ಯ ಉಂಡು. ಏರು ಸದಾ ಸಂಗಮಯುಗೊಟ್ಟು ಬಾಬನ ಹೃದಯ ಸಿಂಹಾಸನದ ಮಿತ್ತು ಸ್ವತಃವಾದ ಅಂಚನೆ ಸದಾ ಉಪ್ಪಿರೋ ಅಪಗಪಗ ಉಪ್ಪುಜರೋ ಏರು ಸದಾ ಆದಿರ್ದು ಅಂತ್ಯ ಮುಟ್ಟಲ ಸ್ವಪ್ನ ಮಾತ್ರೊಡ್ಲ ಸಂಕಲ್ಪ ಮಾತ್ರೊಡ್ಲ ಪವಿತ್ರತೆದ ಬ್ರತೊಟ್ಟು ಸದಾ ಉಪ್ಪಿರೋ ಸ್ವಪ್ನೊಡ್ಲ ಸಹ ಅಪವಿತ್ರತೆಯನ್ನು ಸ್ಪರ್ಶ ಮಲ್ಪುಜಿರೋ ಅಂಚಿನ ಶ್ರೇಷ್ಠ ಆತ್ಮರ ಸಿಂಹಾಸನಗ ಅಧಿಕಾರಿಯಾರೆ ಸಾಧ್ಯ ಉಂಡು. ಏರು 4 ಸಬ್ಜೆಕ್ಟ್ ಪಂಡ ಜ್ಞಾನ ಯೋಗ ಧಾರಣೆ ಸೇವೆಡು ಎಡ್ಡೆ ಮಾರ್ಕ್ಸ್ ದೆತೊಂದುಪ್ಪೆರೋ ಆದಿರ್ದು ಅಂತ್ಯ ಮುಟ್ಟಲ ಎಡ್ಡೆ ಕ್ರಮ ಸಂಖ್ಯೆರ್ದು ಪಾಸ್ ಆವಪ್ಪೆರೋ ಅಕ್ಲಿನೇ ಪಾಸ್ ವಿತ್ ಆನರ್ ಪಂದು ಲೆಪ್ಪೋಡಾಪುಂಡು. ಏರೆಗ್ ಮಧ್ಯ ಮಧ್ಯಡು ಮಾರ್ಕ್ಸ್ ಕಡಿಮೆ ತಿಕ್ಕುಂಡೋ ಐದು ಬೊಕ್ಕ ಮೇಕಪ್ ಮಲ್ತೊನ್ವೆರ್ ಅಂಚನೆ ಮೇಕಪ್ ಮಲ್ಪುನಕ್ಲತ್. ಆಂಡ ಆದಿರ್ದು 4 ಸಬ್ಜೆಕ್ಟ್ ಬಾಬನ ಮನಸ್ಸುಗ್ ಪ್ರಿಯಾದುಪ್ಪೆರೋ ಅಕುಲು ಸಿಂಹಾಸನಗ ಅಧಿಕಾರಿಯಾರೆ ಸಾಧ್ಯ ಉಂಡು. ಜೊತೆ ಜೊತೆಟ್ ಏರು ಬ್ರಾಹ್ಮಣ ಸಂಸಾರಡು ಮಾತೆರ್ಗ್ಲ ಪ್ರಿಯರು ಮಾತೆರ್ಗ್ಲ ಸಹಯೋಗಿಲ ಆದು ಉಪ್ಪೆರೋ ಬ್ರಾಹ್ಮಣ ಪರಿವಾರದ ಪ್ರತಿಯೊರ್ಲ ಮನಸ್ಸುರ್ದು ಅಕಲ್ನ ಸನ್ಮಾನ ಮಲ್ಪೆರೋ ಅಂಚಿನ ಸನ್ಮಾನ ಪಡೆಪುನಕಲು ಸಿಂಹಾಸನಗ ಅಧಿಕಾರಿಯಾರೆ ಸಾಧ್ಯ ಉಂಡು. ಒಂಜಿ ವೇಳೆ ಈ ವಿಶೇಷತೆಡು ಒಯ್ತಾಂಡಲ ಕಡಿಮೆ ಎತ್ತೆರಡ ನಂಬರ್ ವಾರು ರಾಜಕುಟುಂಬಡು ಬರಲಿ. ಸುರುತ ರಾಜಕುಟುಂಬಡು ಅಂಡಲ ಬರಲಿ, ಎಣ್ಮನ ರಾಜಕುಟುಂಬಡು ಅಂಡಲ ಬರಲಿ. ಆಯ್ನೆರ್ದವರ ಒಂಜಿ ವೇಳೆ ಸಿಂಹಾಸನಕ್ಕೂ ಅಧಿಕಾರಿಯಾದುಪ್ಪುಡು ಪಂದಿತ್ತಂಡ ಈ ಮಾತ ವಿಶೇಷತೆಯನ್ಲ ಪರಿಶೀಲನೆ ಮಲ್ತೊನ್ಲೆ. ಒಂಜಿ ವೇಳೆ ಸೇವೆಡು 100 ಮಾರ್ಕ್ಸ್ ಜಮಾ ಮಲ್ತೊಂಡರಡ ಧಾರಣೆ 25% ತಿಕ್ಕುದಿತ್ತಂಡ ಎಂಚಿನಾಪುಂಡು ಅಕುಲು ಅಧಿಕಾರಿಯಾದುಪ್ಪೇರ್ದಾನೆ. ಮಸ್ತ್ ಜೋಕುಲು ಬೇತೆ ಸಬ್ಜೆಕ್ಟ್ಲು ದುಂಬು ಪೋದು ಬುಡುಪೇರು. ಆಂಡ ಪ್ರಾಕ್ಟಿಕಲ್ ಜೀವನಡು ಅತ್ತಂಡ ನಿತ್ಯ ಜೀವನಡು ಧಾರಣೆಡು ಎಂಚಿನ ಸಮಯನೋ ಐತ ಅನುಸಾರವಾದ ಅಕ್ಲೇನು ಪರಿವರ್ತನೆ ಮಲ್ತೊನೆರು ಅಕುಲು ರಿಯಲ್ ಗೋಲ್ಡ್ ಅಪ್ಪಟ ಬಂಗಾರ ಆಪೇರು. ಒಂಜೊಂದು ಸರಿ ಮಾಯೆ ಜೋಕುಲಿಡ್ದಲ ಚತುರ ಆದು ಬುಡ್ಪುಂಡು. ಅವು ತಕ್ಷಣನೇ ಸಮಯದ ಅನುಸಾರವಾದ ಸ್ವರೂಪನ್ನು ಧಾರಣೆ ಮಲ್ತು ಬುಡ್ಪುಂಡು. ಅಂಚನೆ ಜೋಕುಲು ಎಂಚಿನ ಪನ್ಪೇರು ಬಾಬನ ಕೈತಲಂತು ಮಾತೆರ್ನ ಬಗ್ಗೆಲ ವರದಿ ಬರ್ಪುಂಡು. ಒಂಜಿ ವೇಳೆ ಏರಾಂಡಲ ತಪ್ಪು ಮಲ್ತೆರಡ ಅಂಚನೆ ನನವರಿ ಸರಿಯಾದ ನಡತೊಂಡೆರಡ ಅತ್ತಂಡ ರಡ್ ಜನಟ್ಲ ಎಂಚಿನಾಂಡಲ ಲೋಪದೋಷ ಎತ್ತಂಡ ನಿಕುಲು ಪೂರ್ತಿ ಸರಿಯಾದಿತ್ತದು ಅಕಲ್ ನಾವು ತಪ್ಪಿತ್ತಂಡ ಎಂಚಿನ ಸಮಯನ ಅಂಚಿನ ವಾಯುಮಂಡಲ ತೋಜಿದು ಬರ್ಪುಂಡು. ಸಾಮಾನ್ಯವಾದ ನಿಕ್ಲೆನೆ ಪರಿವರ್ತನೆ ಮಲ್ತೊನಡಾಪುಂಡು ಪಂಡ ಐನು ದೆಂಗದು ದಿವಡಾಪುಂಡು ನಿರ್ಮೂಲ ಮಲ್ಪೊಡಾಪುಂಡು ಅತ್ತಂಡ ದೂರ ಮಲ್ಪೊಡಾಪುಂಡು. ಆಂಡ ಜೋಕುಲು ಎಂಚಿನ ಪನ್ಪೇರು ಪಂಡಿತ್ತಂಡ ಪ್ರತಿಯೊಂಜಿ ಸಂದರ್ಭಡ್ಲ ಪ್ರತಿಯೊಂಜಿ ಘಟನೆಡ್ಲ ಯಾನೇ ಸೈಯೋರ್ದಾನೆ ಸೈಯರೆಗಾದು ಯಾನುಲ್ಲೆ ಮೋಜು ಮಲ್ಪೆರೆ ಮೊಕ್ಲುಲ್ಲೇರು ಪಂದು ಪನ್ಪೇರು ಸದಾ ಸೈಯೋಡಾಪುಂಡು. ಇನ್ನೂ ಅಂತೂ ಮಸ್ತ್ ಕಷ್ಟ ಉಂಡು. ಮರ್ಜೀವ ಅಂತೂ ಆದು ಬಿಡ್ತಾರೆ, ಅವು ಅಂತೂ ಸಹಜವಾದುಂಡು. ಬ್ರಹ್ಮಕುಮಾರ ಕುಮಾರಿಯರು ಆದು ಬುಡ್ನೇರ್ದವರ ಮರ್ಜೀವ ಆದುಲ್ಲರತ್ತೆ. ಈ ಸೈಪುಣ ಅಂತೂ ಮಸ್ತ್ ಸಹಜವಾದ ಆದು ಬಿಡ್ಪುಂಡು. ಸೈತು ಪಾಯರು ಬ್ರಹ್ಮಕುಮಾರಿ ಆದು ಬುಡಿಯರು. ಆಂಡ ಈ ಪದೇ ಪದೇ ಸೈಪುನ ಮಸ್ತ್ ಕಷ್ಟ ಉಂಡು, ಕಷ್ಟ ಆದುಂಡತ್ತೆ. ಎಲ್ಲಿ ಎಂಚಿನ ಪನ್ಪೇರು ಪಂಡಿತ್ತಂಡ ಎಂಕುಲೇ ಜಾಸ್ತಿ ಸೈಯೋಡಾಪುಂಡು ಪಂಡು. ಅಂಚನೆ ಮಲ್ಲಕುಲು ಎಂಚಿನ ಪನ್ಪೇರು ಪಂಡಿತ್ತಂಡ ಎಂಕುಲೇ ಜಾಸ್ತಿ ಕೇನೋಡಾಪುಂಡು ಪಂಡು. ಇಂಚ ನಿಕ್ಲು ಸೈಯೋಡಾಪುಂಡು ಅಂಚನೆ ಅಕುಲು ಕೇನೋಡಾಪುಂಡು. ಆಯ್ನೇರ್ದವರ ಏರು ಸೈಯೋಡಾಪುಂಡು, ಏರು ಸೈಪೇರು ಒರಿ ಸೈತೇರೆ ಅತ್ತು ರಡ್ಡು ಜನಲ ಸೈತೇರೆ. ರಡ್ಡು ಜನಲ ಸೈತೆರಡ ಪ್ರಶ್ನೆನೇ ಸಮಾಪ್ತಿಯಾಂಡು, ನಾಟಕಲ ಸಮಾಪ್ತಿಯಾಂಡು. ಆಯ್ನೇರ್ದವರ ಸೈಪು ನಾವು ಬರ್ಪುಂಡೆ ಅತ್ತು ಒಂತೆ ಕಷ್ಟ ಆದುಪ್ಪುಂಡು. ಆಯ್ನೇರ್ದವರ ಸೈಪು ನಾವು ಬರ್ಪುಂಡೆ ಅತ್ತು ಒಂತೆ ಕಷ್ಟ ಆದುಪ್ಪುಂಡು. ಒಂತೆ ಉಸಿರು ಕಟ್ಟುಂಡು ಕಷ್ಟ ಮಲ್ತದು ಉಸಿರು ಉಸಿರಾಟ ಮಲ್ಪೊಡಾಪುಂಡು ತೊಂದರೆ ಆದುಪ್ಪುಂಡೆ. ಯಾನೇ ಸೈವರ್ದಾನೆ ಯಾನೇ ಪರಿವರ್ತನೆ ಆಪುಂಡು ಪರಿವರ್ತನೆ ಆಪುನು ಎನ್ನನೇ ಜವಾಬ್ದಾರಿ ಆದುಂಡೆ ಪಂದು ಪನ್ಪರತ್ತೆ. ನನೋರಿ ಅನ್ನಲ ಜವಾಬ್ದಾರಿ ಉಂಡು ಅರ್ಧ ಅರ್ಧ ಪಟೋನ್ಲೆ. ನಿಕುಲು ಈತ್ ಸೈಲೆ ಯಾನ್ ಈತ್ ಸೈಪೆ ಪಂದು ಪನ್ಪೇರು. ಬಾಪ್ತಾದಗಂತೂ ಆ ಸಮಯಡು ಮಸ್ತ್ ದಯಲ ಉತ್ಪನ್ನ ಆಪುನು. ಅಂಡ ಈ ಸೈಪುನವು ಸೈಪುನತ್ತು ಈ ಸೈಪುನವು ಸದಾಕಾಲ ಮುಟ್ಟಲ ಜೀವಿಸನಾದಂದು ಸೈ ಅಂದಿತ್ತಂಡ ಸ್ವರ್ಗ ತಿಕ್ಕುಜಿ ಪಂದು ಜನಕುಲು ಪನ್ಪಿರತ್ತೆ. ಆ ಸ್ಕೂಲು ಸಾವುದಂತೂ ಸ್ವರ್ಗಲ ತಿಕ್ಕುಜಿ ಪಂಡ ಆ ಸ್ಥೂಲ ಸಾವುದಂತೂ ಸ್ವರ್ಗಲ ತಿಕ್ಕುಜಿ. ಅಂಡ ಈ ರೀತಿ ಸೈಪುನಿರ್ದವರ ಸ್ವರ್ಗದ ಅಧಿಕಾರ ಅವಶ್ಯವಾದ ತಿಕ್ಕುಂಡು. ಆಯ್ನೆರ್ದವರ ಈ ರೀತಿ ಸೈಪುನವು ಪಂಡ ಸ್ವರ್ಗಗು ಅಧಿಕಾರಿಯಾದುಪ್ಪುನ ಆದುಂಡು. ಸೈಯೋಡಾಪುಂಡು ಸೈಯೋಡಾಪುಂಡು ಬಂದು ಪೋಡಿದು ಬುಡ್ಪೆರತ್ತೆ. ಸಹನೆ ಮಲ್ಪೊಡಾಪುಂಡು. ಎಲ್ಯ ಪಾತೆರಲ ಮಲ್ಲಾದು ಬುಡ್ಪುಂಡು. ವಿಚಾರ ಮಲ್ಪುಲೆ ವಾ ಕಲ್ವೆಲ ಸಹ ಅತ್ತಂಡ ಡಕಾಯಿತಲ ಉಪ್ಪುಜೆರು. ಆಂಡ ಡಕಾಯಿತನ ಉಲ್ಲೇ ಪಂದ್ ನಿಕಲ್ನ ಮನಸ್ಸುಡು ಪೋಡಿಗೆ ಬತ್ತು ಬುಡ್ಂಡ ಆ ಭಯ ಪೋಡಿಗೆಡ್ದು ದಾದಾಪುಂಡು. ಪೋಡಿಗೆಡ್ದು ಹೃದಯ ತಲ್ಲಣಾದುಪ್ಪುಂಡು ಅತ್ತಂಡ ಬ್ಲಡ್ ಪ್ರೆಷರ್ ಪಂಡ ನೆತ್ತೆರ್ ಒತ್ತಡ ಜಾಸ್ತಿ ಏರ್ಪೇರು ಆದುಪ್ಪುಂಡು. ಪೋಡಿಗೆಡು ಇಂಚ ಆಪುಂಡತ್ತೆ. ಇಂಚ ಪೋಡ್ತುದು ಬುಡ್ಪಾರು ಸೈಪುನವು ಮಲ್ಲ ಸಂಗತಿ ಎತ್ತು. ಆಂಡ ನಿಕಲ್ನ ಪೋಡಿಗೆ ಮಲ್ಲ ಸಾಧನೆಯಾದ ಮಲ್ತು ಬುಡ್ಪು. ಐದು ಬೊಕ್ಕ ಎಂಚಿನ ಪನ್ಪರು ಪಂದಿತ್ತಂಡ ಎಂಕ್ ಎಂಚಿನ ಆಪುಂಡೋ ಗೊತ್ತಿಜ್ಜಿ ಬಂದು. ಆಂಡ ಎಂಚ ಧೈರ್ಯಡ್ದು ಮರ್ಜೀವ ಆಪುನೆಟ್ಟು ಪೋಡಿಯರೆ ಬಲ್ಲಿ. ಖುಷಿ ಖುಷಿರ್ದು ಮಲ್ತರೋ ಅಂಚೆನೆ ಖುಷಿ ಖುಷಿರ್ದು ಪರಿವರ್ತನೆ ಮಲ್ತೊನ್ಲೆ. ಸೈಪುನವು ಪನ್ಪುನ ಶಬ್ದಲ ಉಚಿತವತ್ತು. ಆಂಡ ನಿಕುಲು ಸೈಪುನವು ಸೈಪುನೆವು ಪನ್ಪುನ ಶಬ್ದನು ಉಪಯೋಗ ಮಲ್ತು ಬುಡಿಯಾರು. ಆಯ್ನೆರ್ದವರ ಪೋಡ್ದು ಬುಡ್ಪಾರು. ವಾಸ್ತವಾದ ಇಂದು ಸೈಪುನೆತ್ತು. ಆಂಡ ನಿಕಲ್ನ ಧಾರಣೆದ ಸಬ್ಜೆಕ್ಟ್ದು ಸ್ಥಾನದಿತ್ತೊನ್ಲೆ. ಸಹನೆ ಮಲ್ಪುನೆಟ್ಟು ಗಾಬರಿ ಅವರ್ಚಿ. ದಯಗ್ ಗಾಬರಿ ಆಪರು ದಯಪಂಡ ಅಸತ್ಯ ಆರೋಪಣೆಡು ಯಾನ್ ದಯಗ್ ಸಹನೆ ಮಲ್ಪೊಡು ಬಂದು ಯೋಚನೆ ಮಲ್ಪರು. ಆಂಡ ಸಹನೆ ಮಲ್ಪುಲೆ ಪನ್ಪುನ ಆಜ್ಞೆನ ಏರ್ ಕೊಡ್ತೇರು. ಸುಳ್ಳು ಪನ್ಪುನಕ್ಲು ಕೊಡ್ತೇರೆ. ಮಸ್ತ್ ಜೋಕುಲು ಸಹನೆ ಮಲ್ತಂಡಲ ಮಲ್ತದಲ ಮಲ್ಪೇರು. ಆಂಡ ವಿವಶಾದ ಸಹನೆ ಮಲ್ಪುನವು ಅಂಚೆನೆ ಪ್ರೀತಿರ್ದು ಸಹನೆ ಮಲ್ಪುನೆಟ್ಟು ಅಂತರ ಉಂಡು. ಅವು ಸತ್ಯವಾಯಿನ ಸಂಗತಿಯಾದುಂಡು ಪಂದು ಸಹನೆ ಮಲ್ಪುಜೇರು. ಆಂಡ ಬಾಬನ ಆಜ್ಞೆ ಉಪ್ಪುನೆರ್ದವರ ಸಹನಶೀಲಾದ ಉಲ್ಲಾರು. ಇಂಚ ಬಾಬನ ಆಜ್ಞೆಯನ್ನು ಪಾಲನೆ ಮಲ್ಪುನೆರ್ದವರ ಪರಮಾತ್ಮನ ಆಜ್ಞೆಯನ್ನು ಪಾಲನೆ ಮಲ್ಪುನವು ಕುಶಿತ ಸಂಗತಿಯಾದುಂಡತ್ತೆ. ಅತ್ತಂಡ ವಿವಶತೆ ಆದುಂಡು. ಇಂಚ ಮಸ್ತ್ ಸರಿ ಸಹನೆ ಮಲ್ಪರೋ ಮಲ್ತದಲ ಮಲ್ಪರು. ಆಂಡ ಒಂತೆ ಬೆರಕೆ ಆದುಪ್ಪುಂಡು, ಪ್ರೀತಿಲ ಉಪ್ಪುಂಡು, ವಿವಶತೆಲೆ ಉಪ್ಪುಂಡು. ಸಹನೆ ಮಲ್ತೊಂದೆ ಉಪ್ಪುನೆರ್ದವರ ದ್ಯಾಗ್ ಖುಷಿರ್ದೇ ಮಲ್ಪೆರ ಬಲ್ಲಿ. ನಿರ್ವಾಹ ವಿಜ್ಜಂದೆ ದ್ಯಾಗ್ ಮಲ್ಪರು. ಆ ವ್ಯಕ್ತಿ ನಿಕಲ್ನ ಎದುರುಡು ತೂಜುನೆರ್ದವರ ವಿವಶ ಆದುಪ್ಪುಂಡು. ಆಂಡ ಬಾಬಾ ಎದುರುಡು ಬತ್ತಿರಡ ಬಾಬಾ ಆಜ್ಞೆ ಪಾಲನೆ ಮಲ್ತೊಂದುಲ್ಲೆ ಪನ್ಪುನವು ನಿಕಲ್ನ ಎದುರುಡು ಬತ್ತಂಡ ಪ್ರೀತಿ ಉಂಡಾಪುಂಡು. ವಿವಶತೆ ಉಪ್ಪುಜಿ. ಆಯ್ನೆರ್ದವರ ಈ ಶಬ್ದನು ವಿಚಾರ ಮಲ್ಪೊಡ್ಚಿ. ಇತ್ತೆದ ಕಾಲುಡು ಇಂದು ಒಂತೆ ಸಾಧಾರಣವಾದ ಉಪಯೋಗ ಆದುಪ್ಪುಂಡು. ಸೈಯೋಡಾಪುಂಡು ಸೈಯೋಡಾಪುಂಡು ಓಡೆ ಮುಟ್ಟ ಸೈಯೋಡಾಪುಂಡು ಅಂತ್ಯ ಮುಟ್ಟಲ. ಅತ್ತು 2 ವರ್ಷ 1 ವರ್ಷ 6 ತಿಂಗಳು ಮುಟ್ಟಗ್ಲ ಅಂಚೆ ಎತ್ತಂಡ ಸೈತು ಬುಡ್ಕ. ಆಂಡ ಓಡೆ ಮುಟ್ಟ ಸೈಪುನಿ. ಆಂಡ ಇಂದು ಸೈಪುನಿ ಅತ್ತು ಅಧಿಕಾರ ಪಡೆಪುನಾದುಂಡು. ಅಂಚ ಅಂದು ಎಂಚಿನ ಮಲ್ಪರು ಸೈಪರ. ಈ ಸೈಪುನಿ ಪನ್ಪುನ ಶಬ್ದನು ಕಡೆ ಮಲ್ತದು ಸೈಯೋಡು ಪಂದು ಯೋಚನೆ ಮಲ್ಪುನೆರ್ದವರ ಸೈಪುನಿ ಪಂಡ ಅಂಜಿಕೆ ಆಪುಂಡತ್ತೆ. ತಮ್ಮ ಮೃತ್ಯುನು ಬುಡ್ಲೆ ಪಂಡ ನಿಕಲ್ನ ಸಾವುನು ಬುಡ್ಲೆ. ಒರಿ ಒರಿ ಬೇತಕಲ್ನ ಸಾವುನು ತೂದುಲ ಪೋಡ್ದು ಬುಡ್ಪೇರು. ಆಯ್ನೆರ್ದವರ ಈ ಶಬ್ದನು ಪರಿವರ್ತನೆ ಮಲ್ತೊನ್ಲೆ. ಇಂಚಿಂಚಿನ ಪಾತೆರೊಡ್ಚಿ ಶುದ್ಧ ಭಾಷೆನು ಪನ್ಲೆ. ಬ್ರಾಹ್ಮಣರ್ನ ನಿಘಂಟು ಈ ಶಬ್ದ ಇಜ್ಜೆ ಇಜ್ಜಿ. ಏರು ಸುರುಟ್ಟು ಮಲ್ತೆರೋ ಗೊತ್ತಿಜ್ಜಿ. ನಿಕುಲೆಡೆ ಏರೋ ಸುರು ಮಲ್ತದು ಪೊಡತ್ತೆ. ನಿಕುಲು ಪಂಡ ಎದುರುಡು ಕುಲ್ದು ಉಪ್ಪುನಕ್ಲತ್ತು. ಬ್ರಾಹ್ಮಣರೇ ಇಂದೆತ ಪ್ರಯೋಗನು ಪ್ರಾರಂಭ ಮಲ್ತದಿರು. ಬಾಪ್ತಾದ ಈ ಒಂಜಿ ದೃಷ್ಟಾಂತನು ತೆರಿಪದ್ರ. ಆಂಡ ಇಡೀ ದಿನೊಟು ಎಂಚಿನ ವ್ಯರ್ಥ ಶಬ್ದನು ಅತ್ತಂಡ ತಮಾಷೆದ ಶಬ್ದನು ಮಸ್ತ್ ಉಪಯೋಗ ಮಲ್ಪರು. ಎಡ್ಡೆ ಶಬ್ದನು ಪನ್ಪುಜರು. ಆಂಡ ಎನ್ನ ಭಾವ ಇಂದು ಆದಿಜ್ಜಂಡು ತಮಾಷೆಗಾದ ಪಂದು ಬುಡಿಯೇ ಬಂದು ಪನ್ಪಿರು. ಆಂಡ ಇಂಚಿನ ತಮಾಷೆ ಬ್ರಾಹ್ಮಣ ಜೀವನಡು ನಿಕಲ್ನ ನಿಯಮಡು ಇಂದೆ ಬರೆತ್ತೆಂದ ದಾದಾಂಡಲ ಉಂಡು ತಾನೆ. ತಮಾಷೆ ಮಲ್ಪೋಲಿ ಏಪಾಂಡಲ ಓದುದರ ತಮಾಷೆ ಮಲ್ಪುಲೆ. ಆಂಡ ಜ್ಞಾನಯುಕ್ತಿಯಾದ ಯೋಗಯುಕ್ತವಾದ ಮಲ್ಪುಲೆ. ಆಂಡ ವ್ಯರ್ಥ ತಮಾಷೆ ಮಲ್ಪು ನಾವು ಬೇತಕ್ಲ ಸ್ಥಿತಿನ ಏರ್ಪೇರು ಮಲ್ತು ಬಿಡ್ಕೊಂಡು ಅವು ತಮಾಷೆ ಆದುಂಡೋ ಅತ್ತು ದುಃಖ ಕೃಪಣಾದುಂಡು. ಇನಿ ಬಾಪ್ತಾದ ಎಂಚಿನ ತೂಪೆರು ಪಂಡಿತ್ತಂಡ ಒಂಜನೆಯಾದ ನಿಕುಲು ಮಾತೆರ್ನಲ ಪೂರ್ವಜರಾದುಲ್ಲರು. ಅಂಚನೆ ರಡ್ಡನೆಯಾದ ಅದು ಮಾತೆರ್ದುಲ ಮಸ್ತ್ ಪೂಜ್ಯ ಆತ್ಮರ್ಲ ನಿಕುಲಾದುಲ್ಲರು. ನಿಕುಲ ಸಮಾನ ಪೂಜೆಲ ಇಡೀ ಕಲ್ಪೊಡು ಏರ್ನಲ ಆಪುಜಿ. ಇಂಚ ಪೂರ್ವಜರ್ಲ ಆದುಲ್ಲರು ಅಂಚನೆ ಪೂಜ್ಯರ್ಲ ಆದುಲ್ಲರು. ಅಂಡ ಪೂಜ್ಯರ್ಲ ನಂಬರ್ವಾರು ಆದುಲ್ಲರು. ಏರು ಏರು ಬ್ರಾಹ್ಮಣರಾದುಲ್ಲೆರೋ ಅಕಲ್ನ ಪೂಜೆಲ ಅವಶ್ಯವಾದಾಪುಂಡು. ಆಂಡ ಒರಿಯೊರಿಯನ ಪೂಜೆಲ ವಿಧಿಪೂರ್ವಕವಾದಾಪುಂಡು. ಅಂಚನೆ ಒರಿಯೊರಿಯನ ಕಾಟಾಚಾರ ಪೂಜೆಲ ಆಪುಂಡು. ಅಂಚನೆ ವಾ ಬ್ರಾಹ್ಮಣರು ಮುಲ್ಪಲ ಯೋಗಡು ಕುಳ್ವೆರೋ ಆಂಡ ಯೋಗ ಮಲ್ಪೆ ಪಂದು ಪಂಡದು ಒಂತೆ ನಿದ್ರೆ ಮಲ್ಪಿರೋ ಒಂತೆ ಯೋಗ ಮಲ್ಪಿರೋ ಒಂತೆ ವ್ಯರ್ಥ ಯೋಚನೆ ಮಲ್ಪಿರೋ ಅಂಚನೆ ಒಂತೆ ಶುಭವಾಹಿನಿಯನ್ನು ವಿಚಾರ ಮಲ್ಪಿರೋ ಆಕಲು ಮಲ್ಪು ನಾವು ಕಾಟಾಚಾರದ ಯೋಗ ಅಂಡತ್ತೆ. ಬೊಲ್ದುದ ಬತ್ತಿ ಪೊತ್ತುದು ಪೋಂಡು ಕಾರ್ಯ ಪೂರ್ತಿಯಾದ್ ಬುಡುಂಡು ಅಂಚನೆ ಧಾರಣೆಲ ಸಹ ಅಸಡ್ಡೆ ಮಲ್ಪುನಕುಲು ಮಸ್ತ್ ಜನ ಉಲ್ಲೆರ್. ಎಂಚಿನಾಂಡಲ ಪರಿಸ್ಥಿತಿ ಬತ್ತಂಡ ಇತ್ತೆ ಅಂತೂ ಇಂಚ ಮಲ್ತ್ ಮುಗಿಪುಗ ಐರ್ದ್ ಬೊಕ್ಕ ತೂಕ ಪಂದ್ ಪನ್ಪೆರ್. ಆಯಿನೆರ್ದವರ ಇಂಚಿನಕಲ್ನ ಪೂಜೆ ಪುದರ್ಗ್ ಮಾತ್ರ ಪೂಜೆ ಆಪುಂಡು. ತೂಲೆ ಲಕ್ಷಾಂತರ ಸಾಲಿಗ್ರಾಮನ್ ರಚನೆ ಮಲ್ಪೆರ್ ಆಂಡ ಐತ ಪೂಜೆ ಎಂಚಿನವು ಆಪುಂಡು. ವಿಧಿಪೂರ್ವಕವಾದ ಪೂಜೆ ಆಪುಂಡೆ ಕಾಟಾಚಾರರ್ದ್ ಪೂಜೆ ಆಪುಂಡೆ ಪೈಪುರ್ದು ಸ್ನಾನ ಮಲ್ತ್ ಬುಡ್ಪರೆ ಅಂಚನೆ ತಿಲಕನ್ ಸಹ ಅಂಚನೆ ಎಲ್ಯ ಕಟೋರಡು ಜಿಂಜ ಒಂದು ಐನ್ ಪಾಡ್ದ್ ಬುಡ್ಪರೆ ತಿಲಕನು ದೀದ್ ಬುಡಿಯರ್ಡ ಅವು ದಾದ ಆತುಂಡು ಪುದರ್ಗ್ ಮಾತ್ರ ಪೂಜೆ ಆಂಡತ್ತೆ. ಪೂಜೆರ್ದಾನ ಮಾತೆರ್ಲ ಆಪೆರ್ ಆಂಡ ಎಂಚಿನ ಪೂಜೆ ಆದುಪ್ಪೆರ್ ಪಂದಿತ್ತುಂಡ ನಂಬರ್ ವಾರ್ ಆಪರ್ ಒರಿಯೊರಿ ನಾವು ಪ್ರತಿಯೊಂಜಿ ಕರ್ಮದ ಪೂಜೆ ಆಪುಂಡು. ದಂತ ಮಂಜನದ ಪಂಡ ಕಲ್ಲು ಕಲ್ಲುನು ಒಜ್ಜುನ ಪಂಡ ಒಚ್ಚುನ ದರ್ಶನಲ ಮಲ್ತುದೆರ್. ಮಥುರಡು ಪೋಯೆರ್ಡ ಇಂದು ದಂತಮಂದನ ಪಂಡ ಇಂದು ಕೂಳಿ ದೆಕ್ಕುಣ ಕ್ರಿಯೆ ನಡತೊಂದು ಉಪ್ಪುಂಡು. ದಂತ ಮಂಜನದ ದರ್ಶನನು ಮಲ್ಪವೆರು. ಈ ಸಮಯಲ ದಂತ ಮಂಜನ ಸಮಯವಾದ ನಾಯಿನೆರ್ದವರ ಕಾರ್ಯಲ ನಡತು ಪೋಂಡ ಯಾವು ಪಂದ್ ಅಸಡ್ಡೆ ಮಲ್ಪನಕುಲ ಅವಚ್ಚಿ ಇಜ್ಜಂದಿತ್ತಂಡ ನಿಕಲ್ನ ಪೂಜೆಲ ಸಹ ಅಂಚನೆ ಉಪ್ಪುಂಡು. ಎಡ್ಡೆ ವಿಷಯ ಮಾತ ಶಿಕ್ಷಕರೆಲ್ಲ ಖುಷಿಯಾದುಲ್ಲರ ಅತ್ತು ವಾವ ವಾ ಒವ್ವೋ ಇಚ್ಛೆ ನನ್ನ ಮನಸ್ಸುಡು ಉಂಡು ಒವ್ವಾಂಡಲ ಇಚ್ಛೆ ಇತ್ತಂಡ ಅವು ಎಡ್ಡೆ ಆದುಪ್ಪೆರೆ ಅವಕಾಶ ಕೊರ್ಪುಜೆರು. ಇಚ್ಛೆನು ಪೂರ್ಣ ಮಲ್ತೊನ್ಲೆ ಬೊಕ್ಕ ಎಡ್ಡೆ ಆದುಪ್ಪುಲೆ ಇದು ನಿಕಲ್ನ ಕೈಟ್ ಉಂಡು. ಅಂಚನೆ ಎಂಚಿನ ತೂವಡಾಪುಂಡು ಪಂದಿತ್ತಂಡ ಈ ಇಚ್ಛೆಲ ಎಂಚಿನ ವಸ್ತು ಆದುಂಡು ಪಂದಿತ್ತಂಡ ಎಂಚ ದೊಂಬುಡು ನಿಕುಲು ನಡತೊಂದು ಉಪ್ಪುನಗ ನಿಕಲ್ನ ಬಿರೆಲು ದುಂಬು ಪೋಂದುಪ್ಪುಂಡು. ನಿಕುಲೈನ್ ಪತೊನ್ನ ಪ್ರಯತ್ನ ಮಲ್ತರ್ಡ ಅವು ಪತೊನೆರೆ ತಿಕ್ಕುಂಡೆ. ಆಂಡ ನಿಕುಲು ಐಕ್ ಬೆರಿ ತಿರುಗದು ಬತ್ತರ್ಡ ಆ ನಿರೆಲು ಒಲ್ಪ ಪೋಪುಂಡು ನಿಕಲ್ನ ಪಿರವಡು ಪಿರವಡು ಬರ್ಪುಂಡು. ಅಂಚನೆ ಇಚ್ಛೆಲ ತನ್ನ ಕಡೆ ಆಕರ್ಷಣೆ ಮಲ್ತದು ಗೋಲಾ ಪಂಡ ಗೋಲಾಡುಂಡವು. ಆಂಡ ಇಚ್ಛೆನು ತ್ಯಾಗ ಮಲ್ತು ಬುಡಿಯರ್ಡ ಇಚ್ಛೆ ನಿಕಲ್ನ ಪಿರವಡು ಪಿರವಡು ಬರೊಂದು ಉಪ್ಪುನ ಪಂಡ ನಟ್ಟು ನಕುಲು ಪಂದು ಸಂಪನ್ನಯರೆ ಸಾಧ್ಯ ಆದುಪ್ಪುಜಿ. ಪಂಡ ಇಚ್ಛೆದ ಪಿರವಡು ಪಿರವಡು ಪಂಡ ಅಕುಲು ಸಂಪನ್ನಯರೆ ಸಾಧ್ಯ ಇಜ್ಜಿ ನಟ್ಟು ನಕುಲು ಆದುಪ್ಪೆರು. ನಿಕುಲು ಬೇತೆ ಎಂಚಿನಲ ನಟ್ಟುಜರು. ಆಂಡ ರಾಯಲ್ ಬೇಡಿಕೆನು ಮಸ್ತ್ ಉಂಡು. ರಾಯಲ್ ಬೇಡಿಕೆಲು ಎಂಚಿನಾದುಂಡು ಪನ್ಪುನೇನು ತೀರಿಯೊಂದರತ್ತೆ. ಅಲ್ಪಕಾಲದ ಪುದರ್ ಕೀರ್ತಿ ತಿಕ್ಕುದು ಬುಡಾಡು ಒಂತೆ ಮನ್ನಣೆ ಸನ್ಮಾನ ತಿಕ್ಕುದು ಬುಡಾಡು ಏಪಾಂಡಲ ಎನ್ನ ಪುದರ್ ಸಹ ಹಿರಿಯ ಸಹೋದರಿಯರಡ ಪರಿಗಣಿಸಲು ಕನಿಷ್ಠ ಪಕ್ಷ ಎಂಕುಲ ಸಹ ಅವಕಾಶ ತಿಕ್ಕೊಡು ಪಂದು ನಟ್ಟುವರು. ಆಂಡ ಓಡೆ ಮುಟ್ಟ ನಟ್ಟು ನಕುಲಾದುಪ್ಪರು ಅಡೆ ಮುಟ್ಟ ಏಪೊಗಲ ಕುಶಿತ ಖಜಾನೆರ್ದು ಸಂಪನ್ನಯರೆ ಸಾಧ್ಯ ಆದುಪ್ಪುಜಿ. ಇಂಚ ಬೇಡಿಕೆದ ಪಿರ ನಿಕುಲು ಬೂರ್ವರು. ಅತ್ತಂಡ ಒವ್ವಾಂಡಲ ಅಲ್ಪಕಾಲದ ಇಚ್ಛೆದ ಪಿರವಡು ಬೂರ್ವರು. ಮೃಗತೃಷ್ಣ ಸಮಾನ ಆದುಂಡು ಪನ್ಪುನೇನು ತೆರಿಯೊನ್ಲೆ. ಇಂದೆರ್ದು ಸದಾ ದೂರ ಉಪ್ಪುಲೆ. ಎಲ್ಯಕುಲ ಆದುಪ್ಪುನೆರ್ದಾನೆ ಹಾಳತ್ತು ಎಲ್ಯಾಪುನೆರ್ದವರ ನಮ್ಮ ಹಾಳಾಪುಜ. ಎಲ್ಯಕುಲು ಭಗವಂತನ ಸಮಾನ ಆದುಲ್ಲೆ. ಹೃದಯ ಪಂಡ ಬಾಪ್ತಾದನ ಹೃದಯ ಸಿಂಹಾಸನದ ಮಿತ್ತು ಸ್ಥಾನಲ ದುಂಬು ಉಂಡು. ಅಲ್ಪ ಕಾಲದ ಇಚ್ಛೆದ ಅನುಭವ ಮಲ್ತೊಂದುಪ್ಪೊಲಿ. ಅವು ನಿಕ್ಲೆನು ಸಮಾಪ್ತಿ ಮಲ್ಪುಂಡು ಅತ್ತು ತೇಲಿಪಾದುಪ್ಪುಂಡು ಅತ್ತು ಗೋಲಾಡಿಸವೊಂದುಪ್ಪುಂಡು. ರಾವಣನ ಆಜ್ಞೆಲ ಗೋಲಾಡಿಸವನಾದುಂಡು. ನಿಕುಲಂತೂ ಪಂಡ ಪೀಡಿಸವನಿ. ನಿಕುಲಂತೂ ಪರಂಪಿತನ ಜೋಕ್ಲಾದುಲ್ಲರತ್ತೆ ಅಂಚ ಅಂದು ಬಾಬಾ ತೆಲಿಪವನಾರದ್ದುಲ್ಲರು ಅತ್ತು ಬುಲಿಪವನಾರದ್ದುಲ್ಲರು. ಇನಿ ಬಾಪ್ತಾದ ವಿಶೇಷವಾದ ವೈತ ಬಗ್ಗೆ ಗಮನನು ಸೆಳೆಯೊಂದುಲ್ಲೇರ್ ಪಂದಿತ್ತಂಡ ವ್ಯರ್ಥ ಪಾತೆರ ಏರೆಗ್ಲ ಹಿತ ಆದುಪ್ಪುಜಿ. ನಿಕುಲೆಗ್ ಹಿತ ಆದುಪ್ಪು ಆಂಡ ಬೇತಕ್ಲೆಗ್ ಇಷ್ಟ ಆದುಪ್ಪುಜಿ. ಐನೆರ್ದವರ ಸದಾಕಾಲ ಮುಟ್ಟೆಲ ಈ ಶಬ್ದನು ಸಮಾಪ್ತಿ ಮಲ್ತು ಬುಡ್ಲೆ. ಇಡೀ ದಿನೊಟ್ಟು ಒಂಜಿ ವೇಳೆ ಬಾಪ್ತಾದ ಎಂಕಲ್ನ ಕೈತಲ್ ಜೋಕುಲ್ನ ಪಾತೆರೊನು ಟಿಪ್ಪಣಿ ಮಲ್ತೊಂಡೆರಡ ಮಸ್ತ್ ಫೈಲಾವು. ಆ ಅಪಶಬ್ದಲು ವ್ಯರ್ಥವಾಯಿನ ಶಬ್ದರು ಜೋರಾದ ಪಾತೆರ್ನವು. ಈ ಜೋರಾದ ಪಾತೆರ್ನಲ ಸಹ ವಾಸ್ತವವಾದ ಮಸ್ತ್ ಶಾಂತಿನು ಭಂಗ ಮಲ್ಪುನು. ಎನ್ನ ಧ್ವನಿಯೇ ಗಟ್ಟಿಯಾದುಂಡು ಪಂದು ಪನೊಡ್ಚಿ ಮಾಯ ಜೀತಾರಾವಲಿ ಆಂಡ ಶಬ್ದನು ಜಯಿಸುನಕುಲಾಯರೆ ಸಾಧ್ಯ ಇಜ್ಜೆ. ಆಯ್ನೆತವರ ಇಂಚಿನ ಏರನಾಂಡಲ ವಿಚಲಿತ ಆದ ಮಲ್ಪುನ ಪಾತೆರನು ವ್ಯರ್ಥವಾಯಿನ ಪಾತೆರನು ಪನೊಚ್ಚಿ. ರಡ್ಡು ಶಬ್ದದ ಪಾತೆರಾಂಡಲ ಅರ್ಧ ಗಂಟೆ ಮುಟ್ಟಲ ವಿಚಾರದ ಬಗ್ಗೆ ಪಾತೆರೊಂದುಪ್ಪೇರು ಪನೊಂದುಪ್ಪೇರು. ಇಂಚ ಎಂಚಿನ ಪಾತೆರದ ಜಾಸ್ತಿ ಮಲ್ತೊನರೋ ವಾ ಕಾರ್ಯ 4 ಶಬ್ದಡು ಆಯರೆ ಸಾಧ್ಯ ಉಂಡು ಐನು 14 15 ಶಬ್ದಡು ವಿಸ್ತಾರ ಮಲ್ತದು ಪನೊಡ್ಚಿ. ನಿಕಲ್ನ ಸ್ಲೋಗನ್ ಎಂಚಿನ ಉಂಡು ಪಂದಿತ್ತನ ಕಡಿಮೆ ಪಾತೆರ್ಲೆ ಮೆಲ್ಲನೆ ನಿಧಾನವಾದ ಪಾತೆರ್ಲೆ ಪಂದು ಯಾನು ಮೆಲ್ಲನೆ ಪಾತೆರೊಡು ಪಂದು ಇಷ್ಟ ಮಲ್ತೆ ಆಂಡ ಎನ್ನ ಧ್ವನಿಯೇ ಮಸ್ತ್ ಗಟ್ಟಿಯಾದುಂಡು ಪಂದು ಏರು ಪನ್ಪಿರೋ ಅಕುಲು ಸ್ಲೋಗನ್ ಪಾಡೊಂದು ಎಂಚಿನ ಆಪುಂಡು ಪಂದಿತ್ತಂಡ ನಿಕುಲು ಜೋರಾದ್ ಪಾತೆರೊಂದುಪ್ಪರು ಆಂಡ ಬರ್ಪುನಕುಲು ಪೋಪುನಕುಲು ಇಂದೆನ್ ಕೇಂದ್ ಮೊಕಲ್ನ ಧ್ವನಿಯೇ ಗಟ್ಟಿಯಾದುಂಡು ಪನ್ಪುನೆನ್ ತೆರಿಯೊನುಜೆರ್. ಇಂದೆಟ್ ಪರಸ್ಪರ ಲಡಾಯಿ ನಡತೊಂದು ಉಂಡು ಪಂದಿತ್ತಂಡ ತೆರಿಯೊನುವೆರ್ ಆಯನೆಡ್ದವರ ಇಂದು ಸಹ ಡಿಸ್ಸರ್ವಿಸ್ ಆಂಡ್. ಆಯನೆಡ್ದವರ ಈ ದಿನ ಧ್ವನಿತ ಪಾಠನು ಕಲ್ತೊಂದುಲ್ಲರ್. ವ್ಯರ್ಥವಾಯಿನ ಪಾತೆರ ಅತ್ತಂಡ ಏರ್ನ ಶಾಂತಿನಾಂಡಲ ಭಂಗ ಮಲ್ಪುನ ಪಾತೆರನು ಪನೊಚ್ಚಿ. ಆಯನೆಡ್ದವರ ನಿಕ್ಲೆನ್ ಮುಕ್ತಾದ್ ಮಲ್ತೊನ್ಲೆ. ವ್ಯರ್ಥವಾಯಿನ ಪಾತೆರದು ಮುಕ್ತಾದುಪ್ಪುಲೆ. ಐದವರ ಆ ವ್ಯಕ್ತ ಸೂಕ್ಷ್ಮತೆ ಆಪುನೆಟ್ ನಿಕ್ಲೆಗ್ ಮಸ್ತ್ ನೆರವು ತಿಕ್ಕುನೆನ್ ಅನುಭವ ಮಲ್ಪರು. ಪಾತೆರ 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 ಪಾತೆರೊಂದೇ ಉಪ್ಪರು. ಒಂಜಿ ವೇಳೆ ಬಾಪ್ತಾದ ಟೇಪ್ಡ್ ಧ್ವನಿ ಮುದ್ರಿಕೆ ಮಲ್ತದ್ ನಿಕ್ಲೆಗ್ ಪಂಡೆರಡ ನಿಕ್ಲೆಗ್ಲ ಸಹ ತೆಲಿಕೆ ಬರ್ಪುಂಡು. ಆಯನೆಡ್ದವರ ವಾ ಪಾಠನು ಪಕ್ಕ ಮಲ್ತೊಂದುಲ್ಲರು ಪಾತೆರುನೆಟ್ ಮಿತವ್ಯಯ ಮಲ್ಪಡು. ನಿಕಲ್ನ ಪಾತೆರದ ಮೌಲ್ಯನು ದೀವೊನ್ಲೆ. ಎಂಚ ಮಹಾತ್ಮೆರೆಗ್ ಸತ್ಯವಚನ ಮಹಾರಾಜ್ ಪಂದ್ ಪನ್ಪೆರತ್ತೆ ಅಂಚೆನೆ ನಿಕಲ್ನ ಪಾತೆರಲ ಸದಾ ಸತ್ಯವಚನ ಪಂಡ ಎಂಚಿನಾಂಡಲೊಂಜಿ ಪ್ರಾಪ್ತಿ ಮಲ್ತೊನ್ನ ನುಡಿಯಾದುಪ್ಪೊಡು. ಏರೆನಾಂಡಲ ಮೊಕುಲೆರ್ದ್ ತಿಳುವಳಿಕೆ ಇಜ್ಜಂದಿನಕುಲಾದುಲ್ಲೆರ್ ಹುಚ್ಚೆರಾದುಲ್ಲೆರ್ ಪಂದ್ ತಮಾಷೆಡ್ ಒಂಜೊಂಜಿ ಸರಿ ಪಂದ್ ಬುಡ್ಪರ್. ಇಂಚಿನ ಮಸ್ತ್ ಶಬ್ದನು ಬಾಪ್ತಾದ ಇತ್ತೆ ಮರತ್ ಬುಡ್ತೆರ್. ಆಂಡ ಕೇನುವೆರ್ ಆಯನೆಡ್ದವರ ಬ್ರಾಹ್ಮಣೆರ್ನ ಬಾಯಿರ್ದ್ ಇಂಚಿನ ಶಬ್ದಲು ಪಿದಯಿ ಬರ್ಪುನ ಸತ್ಯವಚನ ಮಹಾರಾಜನ್ ಆಯಿನ ನಿಕುಲು ಏರೆಗೋ ಶಾಪ ಕೊರ್ಪುನಾದುಂಡು ಪಂದ್ ತೆರಿಯೊನ್ಲೆ. ಏರೆನಾಂಡಲ ಶಾಪಗ್ರಸ್ತ ಆದ್ ಮಲ್ತೊನೊಡ್ಚಿ. ಸುಖನು ಕೊರ್ಲೆ. ಯುಕ್ತಿ ಯುಕ್ತವಾಯಿನ ಪಾತೆರೊನು ಪಾತೆರ್ಲೆ. ಅಂಚನೆ ಕೆಲಸೊಗು ಬರ್ಪುನಂಚಿನಕ್ಲೆನ್ ಪನ್ಲೆ. ವ್ಯರ್ಥವಾಯಿನ ಪಾತೆರನು ಪನೊಚ್ಚಿ. ಇಂಚ ಏಪ ಪಾತೆರ ಸುರು ಮಲ್ಪರೋ ಐರ್ದ್ ಬೊಕ್ಕ ಒಂಜಿ ಗಂಟೆಡ್ ಏತ್ ಪಾತೆರ ವ್ಯರ್ಥ ಆದ್ ಬತ್ತುಂಡೋ ಏತ್ ಸತ್ಯವಚನ ಆಂಡ್ ಪಂದುಲ ಪರಿಶೀಲನೆ ಮಲ್ತೊನ್ಲೆ. ನಿಕ್ಲೆಗ್ ನಿಕಲ್ನ ಮೌಲ್ಯದ ಅರಿವುಜ್ಜಿ ಆಯನೆಡ್ದವರ ಆ ಶಬ್ದದ ಮೌಲ್ಯನು ತೆರಿಯೊನ್ಲೆ. ಅಪಶಬ್ದನು ಪನೊಚ್ಚಿ ಶುಭ ಶಬ್ದನು ತೆರಿಯೊನ್ಲೆ. ದೇಪಂಡ ಇತ್ತೆ ಅಂತ್ಯ ಮಾಸವಾದುಂಡು ಅಂಚನೆ ದುಂಬುದ ತಿಂಗಳು ಡೈಮಂಡ್ ಜುಬುಲಿ ಉಂಡು ಅಂಚಾಂದ್ ಇಡೀ ವರ್ಷಲ ಡೈಮಂಡ್ ಆಪರೋ ಅತ್ತು ಆಜಿ ತಿಂಗಳು ಡೈಮಂಡ್ ಆಪರೋ ಇಡೀ ವರ್ಷಲ ಆಪರತ್ತೆ. ಆಯನೆಡ್ದವರ ಡೈಮಂಡ್ ಜುಬುಲಿಗ್ ದುಂಬೆ ಜೋಕ್ಲೆಗ್ ವಿಶೇಷವಾದ ಗಮನಡು ಕನತದ ಕೊರ್ಪೆರ್. ಬಾಪ್ತಾದ ನಾಲ್ ಕಡೆತ ದೃಶ್ಯನಂತೂ ತೂವೊಂದೇ ಉಲ್ಲೆರ್. ಇಡೀ ದಿನಲ ತೂವೊಂದು ಉಪ್ಪುಜೆರ್. ಒಂಜಿ ಸೆಕೆಂಡ್ ಮಾತೆಲ್ಲ ತೂವೆರೆ ಸಾಧ್ಯ ಆಯನೆಡ್ದವರ ಪಾಠನು ಪಕ್ಕ ಮಲ್ತೊಂದರ. ಮುಕ್ತಾದುಪ್ಪೊಡು ಪಂದುಲ್ಲರೋ ಅತ್ತು ಒಂತೆ ಒಂತೆ ಯುಕ್ತಿ ಅತ್ತಂಡ ಒಂತೆ ಒಂತೆ ಮುಕ್ತಾದುಪ್ಪೊಡು ಪಂದುಲ್ಲರೋ. ಪ್ರತಿ ಒರಿಲ ನಿಕಲೆನ್ ತೂವೊನ್ಲೆ. ಬೇತಕ್ಲೆನ್ ತೂವೊನೊಡ್ಚಿ. ಯಾನು ಬಾಬನ ಶ್ರೀಮತನು ಏತ್ ಪಾಲನೆ ಮಲ್ತೊಂದು ಉಲ್ಲೆ ಪಂದ್ ನಿಕ್ಲೆನ್ ತೂವೊನ್ಲೆ. ಇತ್ತೆಂತು ಒರಿಯನೊರಿ ತೂವೊಂದುಲ್ಲರು. ಮೊಕುಲು ಇಂಚ ಮಲ್ತೊಂದು ಉಲ್ಲೆರ್ ಪಂದ್ ಗಮನ ದೀಪರ್. ಆಂಡ ಏಪ ಅಧಿಕಾರನು ಪಡೆಪುನೆಟ್ ಅಕುಲು ತಿರ್ತದ ಪದವಿಡ್ ಪೋಯೆರ್ಡ ಆ ಸಮಯಡು ನಿಕುಲು ಅಕ್ಲೆಗ್ ಜೊತೆ ಕೊರ್ಪರ. ಆ ಸಮಯಡು ಅಕ್ಲೆನ್ ತೂಪರ. ಆ ಸಮಯಡು ತೂಪುಜರ್ ಅಂಚಂದ್ ಇತ್ತೆ ದಾಯೆಗ್ ತೂಪರ್ ಎಡ್ಡೆ ವಿಷಯ. ಮಾತೆರ್ಲ ಮುಕ್ತಾದುಲ್ಲರತ್ತೆ ಎಡ್ಡೆ ವಿಷಯ. ಮಾತೆರೆಗ್ಲ ಪಾಠ ನೆನಪುಂಡೆ. ವಾ ಪಾಠ ವ್ಯರ್ಥ ಪಾತೆರೊರ್ದು ಮುಕ್ತ ನೆನಪುಂಡೆ. ಮರೆತು ಬುಡ್ತಿಜರ್ ತಾನೆ ಎಡ್ಡೆ ವಿಷಯ. ನಾಲ್ ಕಡೆತ ಪೂರ್ವಜ ಆತ್ಮಗು ಸದಾ ಈ ನಿಶ್ಚಯ ಅಂಚನೆ ನಶೆಟ್ ಉಪ್ಪುನ ಶ್ರೇಷ್ಠ ಆತ್ಮಗು ಸದಾ ಬಾಬನ ಶ್ರೀಮತದ ಅನುಸಾರವಾದ ಪ್ರತಿಯೊಂಜಿ ಕರ್ಮನು ಮಲ್ಪುನ ಕರ್ಮಯೋಗಿ ಆತ್ಮಗು ಸದಾ ದೃಢ ಸಂಕಲ್ಪೊಡ್ದು ಬಾಬನ ಪ್ರತಿಯೊಂಜಿ ಹೆಜ್ಜೆದ ಮಿತ್ತ್ ಹೆಜ್ಜೆ ದೀಪುನ ಬಾಬನ ಅನುಕರಣೆ ಮಲ್ಪುನ ಜೋಕ್ಲೆಗ್ ಮಸ್ತ್ ಮಸ್ತ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಡಬಲ್ ವಿದೇಶಿಯರಿಗೆ ಡಬಲ್ ನಮಸ್ತೆ. ವರದಾನ ಲೌಕಿಕನು ಅಲೌಕಿಕೊಡು ಪರಿವರ್ತನೆ ಮಲ್ತದ್ ಇಲ್ಲನು ಮಂದಿರ ಮಲ್ಪುನಂಚಿನ ಆಕರ್ಷಣ ಮೂರ್ತಿ ಭವ. ಪ್ರವೃತ್ತಿಡಿತೊಂದು ಇಲ್ಲದ ವಾಯುಮಂಡಲನು ಈ ರೀತಿ ಮಲ್ತೊನ್ಲೆ. ಐಟ್ ಒವ್ವೆ ಪ್ರಕಾರದ ಲೌಕಿಕತೆ ಇಜ್ಜಂದೆಪ್ಪಡ್. ಏರೆ ಬತ್ತುಂಡಲ ಅನುಭವ ಮಲ್ಪಡು ಮುಲ್ಪ ಅಲೌಕಿಕತೆ ಉಂಡು. ಲೌಕಿಕತೆ ಇಜ್ಜಿ. ಇಂದು ಸಾಧಾರಣ ಇಲ್ಲತ್ ಆಂಡ ಮಂದಿರವಾದುಂಡು ಪಂದ್. ಇಂದು ಆದುಂಡು ಪವಿತ್ರ ಪ್ರವೃತ್ತಿದ ಸೇವೆದ ಪ್ರತ್ಯಕ್ಷ ಸ್ವರೂಪ ಸ್ಥಾನ ಸಹ ಸೇವೆ ಮಲ್ಪಡು. ವಾಯುಮಂಡಲ ಸಹ ಸೇವೆ ಮಲ್ಪಡು. ಎಂಚ ಮಂದಿರದ ವಾಯುಮಂಡಲ ಮಾತೆರಲ್ನ ಆಕರ್ಷಿತ ಮಲ್ಪುಂಡು ಅಂಚನೆ ನಿಕಲ್ನ ಇಲ್ಲಲ್ದ್ ಪವಿತ್ರತೆದ ಸುಗಂಧ ಬನ್ನಗ ಆ ಸುಗಂಧ ಸ್ವತಃ ನಾಲ್ ಕಡೆ ಪರಡುಂಡು. ಅಂಚನೆ ಮಾತೆರಲ್ನ ಆಕರ್ಷಣೆ ಮಲ್ಪುಂಡು. ಸ್ಲೋಗನ್ ಮನಸ್ಸು ಬುದ್ಧಿನ ದೃಢತೆರ್ದು ಏಕಾಗ್ರ ಮಲ್ತದ್ ಬಲಹೀನತೆಯನ್ನು ಭಸ್ಮ ಮಲ್ಪನಗ ಪನೊಲಿ ಸತ್ಯಯೋಗಿ ಎನಿತ ಸೂಚನೆ ಆದುಂಡು. ಇನಿ ತಿಂಗೊಲ್ದ ಮೂಜನೇ ಐತಾರ ಆದುಂಡು. ಬಯ್ಯಗ 6:30ರ್ದು 7:30 ಮುಟ್ಟ ವಿಶೇಷ ಯೋಗಾಭ್ಯಾಸಡು ಅನುಭವ ಮಲ್ಪಲೆ ಯಾನ್ ಆತ್ಮನ ಮೂಲಕ ಪವಿತ್ರತೆದ ಕಿರಣಲು ಪಿದಯಿ ಬತ್ತುದು ಇಡೀ ವಿಶ್ವನು ಪಾವನ ಮಲ್ತೊಂದುಂಡು. ಯಾನ್ ಮಾಸ್ಟರ್ ಪತಿತ ಪಾವನಿ ಆತ್ಮಾದುಲ್ಲೆ ಪಂಡುದು. ಅಚ್ಚಾ, ಓಂ ಶಾಂತಿ.